ಇಂಚೇನುಂಡು ಎಂಟ್ರೆನ್ಸ್ ಮುಲ್ಪ ತೋಜುಂಡು ತುಡಿ. Hi guys, welcome back to my YouTube channel. ಮಾತ ಎಂಚೊಲ್ಲರ್ ಬುಕ ಚಾಪರ ಪರ್ದಾಂಡಿ ನಿಕಲ್ನ ಎನ್ನ ಚಾಪರ ಪರ್ದಾನ್ ಚಾಪರ ಪರ್ದು ಇತ್ತೆ ಪಿತಿ ಒಂಜಿ ವಾಕ್ ಮಂತೊಂದುಲ್ಲ. ಅಂಚೆ ಇತ್ತಿದಿಲ್ಲ ಚಿಣ್ಣುದಿಲ್ಲ ಅಲ್ಪ ಏನು ಹಿಡ್ಕೊ ಉಂತೊಂದಲ್ಲ ಮಿತ್ತು ಪಾಯರೆ ಸ್ಲ್ಯಾಪ್ಗ್. ಐತೆ ಯಾನ್ಲ ತುಪ್ಪ ಟ್ರೈ ಮಲ್ಪ ಎಲ್ಲ ಪೋತಿಜಿ ಮಿತ್ತಿಗೆ ಏನು ಹಿಡು ಪಾಯರೆ ಪೋಡಿಗೆ ಬಿಡು ಕಿತ್ತವರು ತುಕ ಬಲಿ. ತುಲೆ ಮುಲೇನಿ ತೇಲ ಬರ್ತವೆ ತುಕ ಪೋಡಿಗೆ ಬರ್ತೀರ ಮೆಲ್ಲ ಬೈ ಚಿನ್ನ ಬೂರ್ನ. ಅಯ್ಯೋ ದೀವ ಚಪ್ಪಲ್ ವಾಡಿನ ದಾಲಾಪುಜ ಚಪ್ಪರ ಬಂಗ ಬಡ ಚಪ್ಪಲ್ ದೆಪ್ಪ. ಏ ಪೀರ ಜಪ್ಪುನೆ ಎಂಚ ಓ ಎಂಕ್ ಬರ್ತೀರ ಪೋಡಿಗೆ ಅಪ್ಪು ನೀರು ಯಾ ಬರ್ತೀರ ಬೋ ಜಾರ್ಜಿಂದ ಮೂಕು ಬಿಸಿಲು ಬರೋ ಸ್ವಾಮಿ ದೇವರೇ ಮುಲ್ಪ ಜಾರ್ಜ ಅಯ್ಯೋ ದೇವ ಎನ್ನೊಟ್ಟಿಗೆ ಪುಚ್ಚೆ ಎಲ್ಲ ಬರ್ತದೆ ತಾರದ ಬರ್ತದೆ ನೆಟ್ಟು ಬರ್ತದೆ ಬಲ ಪೋಯ್ ಪುಚ್ಚೆ ಅಡ್ಬ ಪೊಡಿಗೆ ಫಸ್ಟ್ ಪೋಯ್ ಈಗ ಪೊಡಿಗೆ ಸ್ವಾಮಿ ಪೊಡಿಗೆ ಚಿನ್ನ ಬಾಲಾಪುಜಿ ಬಲ್ಲ. ಓ ಇಂಚ ಚಿಕ್ಕದಾ? ಹಾ. ಓಕೆ ಓಕೆ. ಬಲ್ಲ ಬಲ್ಲ ಬರ್ತು ಹ್ಞೂ ಕಾಳಿ ಮೇಲೆ ಇಲ್ಲ ಮತ್ತೆ ಹಾಂ. ಯಬ್ಬೋ ಜತ್ ಬರ್ತಿ ಹೆಂಗೆ ಪೊಡಿಗೆ ಲಾಗಿತ್ತಲ್ಲ ತಿರ್ತು ಅಪ್ಪ ಇಂಚ ಏನುಂಡು ಬೇರೆ ಸ್ಲ್ಯಾಬಾಗ ಬತ್ತಾ ರಡ್ಡು ಸಿಂಟಾಕ್ತು ಕಮಲ್ ತೋಡುಂದೆ ಫುಲ್ ಓಡು ತುಲಲ್ಪ ಕಂಡ ಕಂಡ ತೋಜಂడి ಪೆಲತ್ತ ಮರ ಪೂರ ಉಂಡು ತುಡಿ. ಗೋಂಕುದ ಮರ ಗೋಂಕುದ. ಹ್ಞೂ ಮಾತುಂಡು. ಸೀತಾಫಲ. ಸ್ಲ್ಯಾಪ್ ತೋಂದ ಪೋಂತ ನಾನು ಇಡೇ ನಿಮ್ಮ ಇನ್ನೇ ಬೈದಿನಿ ಚಲ್ ಬೈದಿದ್ದೆ. ಓ ಕರ್ಬುಜಿ ಸ್ವಲ್ಪ ಮರದ ಪೆರೆಲ್ಪ ಗಾಡಿ ಹಳ್ಳದ ದಾದ ಸಾಂಗ್ ಅಂತ ಖುಷಿ ಆಪು ಬತ್ತಲೆ ಇಂಚಿ ಫುಲ್ಲು ಮರ. ನಮ್ಮ ಎಂಟ್ರೆನ್ಸ್ ಮುಲ್ಪ ತೋಜುಂಡು ಪತ್ತರೆ ಸಾದಿ ಒಂಜಿ. ಏ ಹಮ್ಮಿ ಅಕ್ಕ ಸೀತಾಫಲ ಕಂಡಂತೂ ಭಾರಿ ಶೋಕುಂಡಲ್ವಾ ತುಡಿ ತುಡಿ ಪೆಲ್ಲ ಕೈಲ ತುಡಿ ಮುಪ್ಪ ನುರ್ಗ್ಯದ ಸೊಪ್ಪುಲುಂಡು. ಸೋಲಾರ್ ಸೋಲಾರ್ ಚಿಕ್ಕು ಎಲ್ಲಿ ಚಿಕ್ಕು ಆತು ಜಮನಲ್ಲ ಜಾಮೂನ್. ಜಾಮೂನ್ಗೆ ಚಿಕ್ಕುದ. ನೆಲ್ಲಿಕಾಯಿ ಮರ ಒಂದು. ನಿಂತ್ಕೊಳ್ಳೋ ಅಂದೆ ಕುಸ್ತಿ ಹಬ್ಕೊಳ್ಳೋ ಒಂಚೂರು ದೊಂಬು ದೊಂಬು ಹಾಕಪ್ಪ ಮೂಲೆ ತಾರದ ತಾರದ ಮರ ನುಗ್ಗೆ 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 ಆ ನುಗ್ಗೆ ಇಂಗಿಷ್ಟೇ ನುಗ್ಗೆ ಸೊಪ್ಪಾತೆ ಮಿತ್ತು ಮಲ್ಲ ಜಂತರ ಬತ್ತೆ ಬತ್ತೆ ಸ್ಲ್ಯಾಪ್ ಹೋಗು ಇತ್ತೆ ಪೊಡಿಗೆ ಅಪ್ಪು ನಿಂಗೆ ಏನಿಟ್ಟು ಬರ್ತೀನಿ ಪೊಡಿಗೆ ಬಡ ಪೊಡಿಗೆನೆ ಇತ್ತೆಂಚ ಜಪ್ಪು ನಂಗೆ ತುಕ ತುಕ ಇಪ್ಪು ಪೊಡಿಗೆ ಅಪ್ಪು ನಿಂಗೆ ಜಪ್ಪು ಬಾಕಿ ನೀನು ಚಪ್ಪಣೆ ಕುಳ್ಳದ ಜಪ್ಪ. ಊರ್ನ ಮಾತ್ರ ಅನ್ನ ಮೂಕು ಮುಚ್ಚುಂತಾರೆ ಸ್ವಾಮಿ ಎಂಚ ಅಯ್ಯೋ. ಹಾಂ. ಎಂಚ. ಹಾಂ ರೊಡ್ಡ ಕಾರಣ ತಿರ್ತದಿಲ್ಲ. ತುಳು ಎಂಕ್ ಪೊಡಿಗೆ ಅಪ್ಪಣೆ ಸಣ್ಣ ಚಿನ್ನು ಪಂಡದು ಕೊರ್ಪಣೆ ಎಂಚ ಚಪ್ಪಣೆ ಅಂದ್ರೆ ಎಂಚ ಓ ಅಂಚನಾ ಓಕೆ ಓಕೆ. ಇಲ್ಲಿ ಕಾರ್ ನಾನೇ. ಎಂಕ್ ಪೋಟಿತ್ತಲ ಕೆಂಚಿನ ಅನಂತ ಬಾಬುಜಿ ಏನಿಡೆ ಸಾಸ ಬರ್ಚಿನಿ ಕುಂಜ ಆಯ್ತು ಪದ್ರ ಟಿಲ್ಲು ಟಿಲ್ಲು ಈಗ ಟಿಲ್ಲು ಇತ್ತ ಭಾರಿ ಜೋರ ತಿಂಡೆ ಬಚ್ಚ ಟಿಲ್ಲ ಟಿಲ್ಲು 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 ಟಿಲ್ಲುಗೆ ಭಾರಿ ಅಂಕಾರ ಪೋಯ್ತಂಚಿ. ಅದು ದೊಂಬುಂಡು ದಾನ ಸೂರ್ಯನ ಮುಟ್ತೀಜಿ ಟಿಲ್ಲ ಲಕ್ ಲಕ್ ತಿಕ್ತು ಲಕ್ ಆ ಪೋಪುಜಿಗೆ ಇದು ಅಂಚಿ ಪೋಯಿನ ಒಂಜಿ ರೌಂಡ್ ಅಕ್ಕ ತುಲೆ ನಿಕ್ಲೆ ಡಬ್ಬೆ ಬಾರಿ ಜೋರತಿ ಮೂಲ ದೊಂಬಿ ಮುರಡ್ಡಿನ ನೋವು ಮರ ಪೂರ ಅಡ್ಡೆ ದಂಚಾದ ಪಾತಿಚ್ ಪುಚ್ಚದ ಗಿಣ್ಣೆಲು ಪೂರ ಬಾರಿ ಚೊಕ್ಕಡೆ ಬಂದಿಲ್ಲ ಒಂದು ಅಲ್ಪ ಒಂದು ಇಲ್ಲೇ ಬಾರದ ಮಣ್ಣಲ್ಲಿದೆ ಇಲ್ಲುಂಡು ಉಲ್ಪ ಪುಚ್ಚಲ್ ಪೂರ ರೆಟ್ರಿಗೋ ಬಂದಿಲ್ಲ ಬಾರಿ ಗೊಬ್ಬ ಎಸ್ ಎಸ್ ಒಂದು ಮಂಜಲ್ ದಯ್ಯ. ಮಂಜಲ್ ದೈ ಮಂಜಲ್ ದಯ್ಯ. ಮಂಜಲ್ ದೈ ಕೆಲವು ಉಂಟು ಅದು ಪೂರ ಗೊತ್ತಿ ಕೆಲವುದು ಪುತ್ರ ಗೊತ್ತಿ ಚಿಕ್ಕ ಬಾರದರ ಮಾತ್ರ ಉಂಟು ಕೈ ಬೇರದ ಇಲ್ಲ ಉಂಟು ಒಂಚೂರು ಒಂಜಿ ರೌಂಡ್ ಹಾಕೊಂಡು ಮತ್ತೆ ಪೊಕ್ಕಡೆ ಒಂಜಿ ಒರ್ತಿ ಇಂಚು ಗಂಟೆ ಹಚ್ಚಿ ಅಂಚ ಕತ್ತ ಇತ್ತೆ ಪೋಯಿನ ಬೊಕ್ಕುಲೋನ್ಗ ಬಚ್ಚಿನಿಂಗ ಆಮೆಗೆ ಮೇಗ ಬೋದು ಬೋದು ಬಚ್ಚಿಟ್ಟಿಡ್ಕೊಳ್ಳೋಣ ಎಡ್ಡ ಅಂದ್ರೆ ಬೊಕ್ಕುಲು ಸಣ್ಣಕ್ಳು ಬೇಯ್ಚಿರಲ್ಲ ಲೇಟ್ ಆಪ್ ಸಣ್ಣ ಬಂದಾಗ ಅಲ್ಲಿಗೆ ಲೇಟ್ ಚಾಲು ನೆಂಚದು ಇತ್ತು ಬೋರ್ ಉಂಟು ಸಣ್ಣ ಪ್ರಭತ್ರ ಡಂಪಾತೇನೆ ನಿಪ್ಪೆರೆ ಅತ್ನಟ್ಟ ಮುಡ್ಪಕ್ಕುಲ ಉಂಟುಗ ಅಕ್ಕಿ ಎಡ್ಡೆ ಮುಡ್ಪಕ್ಕುಲ ಉಂಟು. ಗಾಯ್ಸ್, ನಾನು ಈ ಲಾಗ್ ಇಡೆಂಡ್ ಮಂತಂದಿಲ್ಲ. ಫ್ರೆಶ್ ಅಪ್ ಪೂರ ಆಯರುಂಡು, ಫ್ರೆಶ್ ಅಪ್ ಪೂರ ಅಕ್ಕ ಇಂಚ ಚೂರು ಬರ ಪೂರ ಉಂಡು, ಇಂಚ ಬರೆಯರ ಪೂರ ಉಂಡು, ಇಂಚ ಬರೆಯದು ಪೂರ ತೀಕ ಬುಕ ಏರ್ಪಿರಲ್ಲ ಇಟ್ಲೆ ನಾನು ಮಸ್ತ್ ಉಪ್ಪು ನೋಟ್ಸ್ ಅಂಚದ ಬರೆದು ಪ್ರತಿಕ. ಅಂಚೆ ನಿಕ್ಲೆಗ್ಲೆ ವಿಡಿಯೋ ಇಷ್ಟ please subscribe, like, share. Bye.